ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 17/3/20 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚೋಕ್ಲೆ ವಿದ್ಯೆನೇ ಸಂಪಾದನೆಯಾದುಂಡು. ವಿದ್ಯೆ ಆದಾಯದ ಮೂಲವಾದುಂಡು. ಈ ವಿದ್ಯಾರ್ಥಿನಿಗಳು 25 ಜನ್ಮಗಾದ ಖಜಾನೆಯನ್ನು ಜಮಾ ಮಲ್ತೊಂಡಾಪುಂಡು. ಪ್ರಶ್ನೆ: ಬೃಹಸ್ಪತಿ ದಿಸೆಪ್ಪುನ ಜೋಕುಲ್ನ ಲಕ್ಷಣಗಳು ಎಂಚೊಪ್ಪುಂಡು? ವಾ ಜೋಕುಲ್ನ ಮಿತ್ತ ಬೃಹಸ್ಪತಿದ ದಿಸೆಪ್ಪುಂಡು ಅಕಲ್ನ ಚಿಹ್ನೆಲು ಎಂಚಿನ ತೋಜದು ಬರಪುಂಡು? ಉತ್ತರ: ಅಕಲ್ನ ಸಂಪೂರ್ಣ ಗಮನ ಶ್ರೀಮತದ ಮಿತ್ತಪ್ಪುಂಡು. ವಿದ್ಯೆಯನ್ನು ಮಸ್ತಿ ಎಡ್ಡೆ ಓದುವೆರು. ಏಪಲ ಅನುತ್ತೀರ್ಣ ಆದುಪ್ಪುಜಿರು. ಶ್ರೀಮತದ ಉಲ್ಲಂಘನೆ ಮಲ್ಪುನಕಲೆ ವಿದ್ಯೆಡು ಅನುತ್ತೀರ್ಣ ಆಪೆರು. ಕುಡ ಅಕಲ್ನ ಮಿತ್ತ ರಾಹುವಿನ ದೇಶ ಕುಳ್ಳುಂಡು. ಇತ್ತೆ ನಿಕುಲು ಜೋಕುಲ್ನ ಮಿತ್ತದ ಬೃಹಸ್ಪತಿ ಬಾಬನ ಮೂಲಕ ಬೃಹಸ್ಪತಿ ದೆಸೆ ಕುಳ್ದುಂಡು. ಗೀತೆ: ಈ ಪಾಪದ ಪ್ರಪಂಚದ ದೂರಲೆ ತಂದು ಪೋಲೆ. ಓಂ ಶಾಂತಿ. ಇಂದು ಪಾಪಾತ್ಮರ್ನ ಲೆಪ್ಪು ಆದುಂಡು. ನಿಕುಲಂತೂ ಲೆಪ್ಪೋಡು ಪಣದಿಜ್ಜಿ ದೇಪಂಡ ನಿಕುಲು ಪಾವನಾದುಲ್ಲರು. ಇಂದು ಧಾರಣೆ ಮಲ್ಪುನ ಪಾತೆರಾದುಂಡು. ಇಂದು ಮಸ್ತ್ ಮಲ್ಲ ಖಜಾನೆಯಾದುಂಡು. ಎಂಚ ಲೌಕಿಕ ವಿದ್ಯೆಲ ಸಹ ಖಜಾನೆಯಾದುಂಡತೆ. ವಿದ್ಯೆಡ್ದು ಶರೀರ ನಿರ್ವಹಣೆಯಾಪುಂಡು. ಮುಲ್ಪ ಜೋಕ್ಲೆಗ್ ತೆರಿದು ಎಂಕ್ಲೆಗ್ ಭಗವಂತನೇ ಓದವಿರು. ಇಂದು ಮಸ್ತ್ ಮಲ್ಲ ಸಂಪಾದನೆಯಾದುಂಡು. ದೇಪಂಡ ಗುರಿತೆಯ ಎದುರುಡುಂಡು. ಸತ್ಯವಾಯಿನ ಸತ್ಸಂಗ ಇಂದು ಒಂಚೆ ಆದುಂಡು. ಒರಿನ ಮಾತಲ ಅಸತ್ಯ ಸಂಘ ಆದುಂಡು. ನಿಕ್ಲೆ ತೆರಿದು ಇಡೀ ಕಲ್ಪೊಡು ಸತ್ಸಂಗ ಒಂಜೇ ಸರಿ ಆಪುಂಡು. ಈ ಸಮಯಡು ಪತಿತ ಪಾವನ ಬಲೆ ಪಂದಲೆಪ್ಪುವೆರು. ಇತ್ತೆ ಅಕುಲು ಲೆತ್ತೊಂದುಪ್ಪುವೆರು. ಅವೇ ಬಾಬಾ ಮುಲ್ಪ ನಿಕುಲ್ನ ಎದುರುಡು ಕುಲ್ದೇರು. ಜೋಕುಲು ತೆರಿಯೊಂದೇರು. ಎಂಕುಲು ಪೊಸ ಪ್ರಪಂಚಗಾದ ಪುರುಷಾರ್ಥ ಮಲ್ತೊಂದುಲ್ಲ. ಅಲ್ಪ ದುಃಖದ ಪುದರು ಗುರುತುಲಪ್ಪುಚ್ಚಿ. ನಿಕ್ಲೆಗ್ ಶಾಂತಿ ಸ್ವರ್ಗಡೆ ತಿಕ್ಕುಂಡು. ನರಕೊಡು ತಿಕ್ಕು ಜೀಂದು ವಿಷಯ ಸಾಗರವಾದುಂಡು. ಕಲಿಯುಗವಾದುಂಡತೆ. ಮಾತೆರ್ಲ ಮಸ್ತ್ ದುಃಖಿಯಾದುಲ್ಲೇರು. ಭ್ರಷ್ಟಾಚಾರೊಡ್ದೆ ಜನ್ಮ ಪಡೆಪುನಂಚಿನಕುಲಾದುಲ್ಲೇರು. ಐನೆರ್ದವರ ಬಾಬಾ ಎಂಕುಲು ಪತಿತ ಆದು ಗುಡಿಯ ಬಂದು ಆತ್ಮಲೆಪ್ಪುಂಡು. ಪಾವನೆಯರೆ ಗಂಗೆಡು ಸ್ನಾನ ಅತ್ತನ ಮೀಯರೆ ಪೋಪಿರು. ಮೀ ಬೊಕ್ಕಲ ಪಾವನಾದು ಬುಡೋಡತ್ತೆ. ಆಂಡ ಕೂಡ ಪದೇ ಪದೇ ದಯಕ್ಕೆ ತಿರ್ಗೊಂದುಪ್ಪಿರು. ತಿರ್ಗೊಂದು ಏನೇನು ಜತ್ತೊಂದು ಪಾಪಾತ್ಮ ಅದು ಬಿಡ್ಪೇರು. 84 ಜನ್ಮದ ರಹಸ್ಯ ನಿಕುಲು ಜೋಕುಲೆಗೆ ಬಾಬನ ತೆರಿಪದು ಕೊಡ್ಪೇರು. ಬೇತೆ ಧರ್ಮದಕ್ಲು 84 ಜನ್ಮವನ್ನು ತೆತ್ತೊನುಜೇರು. ನಿಕಲ್ನ ಕೈತಲ್ಲಿ 84 ಜನ್ಮದ ಏನಿದ ಚಿತ್ರ ಮಸ್ತಿ ಎಡ್ಡೆ ಮಲ್ತದುಂಡು. ಗೀತೆಡು ಕಲ್ಪ ವೃಕ್ಷದ ಚಿತ್ರಲ ಉಂಡಾಂಡ ಗೀತೆಯನ್ನು ಭಗವಂತ ಏಪ ತೆರಿಪೇರು ಬತ್ತದು ಎಂಚಿನ ಮಲ್ತೇರು. ಇಂದು ದಾಲ ತೆರಿದಿಜಿ. ಬೇತೆ ಧರ್ಮದಕ್ಲು ಅಂದಲ ತಮ್ಮ ತಮ್ಮ ಶಾಸ್ತ್ರವನ್ನು ತೆರೆಯೊಂದೇರು. ಅಂಡ ಭಾರತವಾಸಿಲು ಎಂಚಿನಲ್ಲ ತೆರೆಯೊಂದಿಜೀರು. ಬಾಬಾ ತೆರಿಪೇರು ಯಾನು ಸಂಗಮಿಗೊಟ್ಟೆ ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು ಬರ್ಪೆ. ನಾಟಕಡು ಬದಲಾವಣೆಯಾರೆ ಸಾಧ್ಯ ಇಜ್ಜಿ. ಎಂಚಿನ ಮಾತ ಡ್ರಾಮಡು ನಿಗದಿಯಾದುಂಡೋ ಅವು ತಪ್ಪಂದ ನಡಪೊಡಾಪುಂಡು. ಒಂಜಿ ಸರಿ ಆಯಿನ ಬೊಕ್ಕ ಅವು ಬದಲಾಪುಂಡು ಬಂದತ್ತು. ನಿಕುಲು ಜೋಕುಲ್ನ ಬುದ್ಧಿಡು ನಾಟಕದ ಚಕ್ರ ಸಂಪೂರ್ಣವಾದ ಕುಳಿದುಂಡು. ಈ 84 ಜನ್ಮದ ಚಕ್ರೊಡ್ದು ನಿಕುಲು ಏಪಲ ಬಿಡುಗಡೆ ಪೈರೆ ಸಾಧ್ಯ ಇಜ್ಜಿ. ಪಂಡ ಈ ಪ್ರಪಂಚ ಏಪಗುಲ ಸಮಾಪ್ತಿಯಾರೆ ಸಾಧ್ಯ ಇಜ್ಜಿ. ವಿಶ್ವದ ಇತಿಹಾಸ ಭೂಗೋಳ ಪುನರಾವರ್ತನೆ ಒಂದೇ ಉಪ್ಪುಂಡು. ಈ 84 ಜನ್ಮದ ಚಕ್ರ ಮಸ್ತ್ ಅವಶ್ಯವಾದುಂಡು. ತ್ರಿಮೂರ್ತಿ ಬೊಕ್ಕ ಗೋಳದ ಚಿತ್ರ ಮುಖ್ಯವಾದುಂಡು. ಪ್ರತಿಯೊಂದು ಯುಗದ ಆಯುಸ್ಸು 1205 ವರ್ಷ ಬಂದು ಗೋಳದ ಚಿತ್ರಡು ಸ್ಪಷ್ಟವಾದ ಪೋಡಾಪುಂಡು. ಇದು ಕುರುಡೆರ್ನ ಎದುರುಡು ಕನ್ನಡಿ ದಂಜೊಂಡು 84 ಜನ್ಮದ ಪತ್ರಿದ ಕನ್ನಡಿಯಾದುಂಡು. ಬಾಬಾ ನಿಕುಲು ಜೋಕುಲ್ನ ದೆಸೆನು ವರ್ಣನೆ ಮಲ್ಪೇರು. ಬಾಬಾ ನಿಕುಲೆಗ್ ಬೇಹದ್ದದ ದೆಸೆನು ತೆರಿಪವೇರು. ಇತ್ತೆ ನಿಕುಲು ಜೋಕುಲ್ನ ಮಿತ್ತು ಬೃಹಸ್ಪತಿದ ಅವಿನಾಶಿ ದೆಸೆ ಉಂಡು. ಮಾತಲ ವಿದ್ಯೆದ ಮಿತ್ತ ಆಧಾರಿತವಾದುಂಡು. ಕೆಲವೆರ್ನ ಮಿತ್ತು ಬೃಹಸ್ಪತಿ ದೆಸೆ, ಕೆಲವೆರ್ನ ಮಿತ್ತು ಶುಕ್ರ ದೆಸೆ, ಕೆಲವೆರ್ನ ಮಿತ್ತು ರಾಹುವಿನ ದೆಸೆ ಕುಳ್ದುಂಡು. ಅನ್ನುತ್ತೀರ್ಣ 2 ರಾಹುವಿನ ದೆಸೆ ಇಪ್ಪುಂಡು ಬಂದುಲ ಪನ್ಪೇರು. ಮುಲ್ಪಲ ಅಂಚನೆ ಶ್ರೀಮತ ಲೆಕ್ಕ ನಡತಿಜಿ ಬಂದಿತ್ತಂಡ ರಾಹುವಿನ ಅವಿನಾಶಿ ದೆಸೆ ಕುಳ್ದುಂಡು. ಅವು ಬೃಹಸ್ಪತಿದ ಅವಿನಾಶಿ ದೆಸೆ ಕೂಡ ಇಂದು ರಾಹುವಿನ ದೆಸೆ ಅದು ಬಿಟ್ಕೊಂಡು ಜೋಕ್ಲೆಗ್ ವಿದ್ಯೆದ ಮಿತ್ತು ಪೂರ್ಣ ಗಮನ ದಿವೋಡು. ಇಂದೆಟ್ಟು ನೆಪ್ಪನು ಪಂಡ್ರೆ ಬಲ್ಲಿ ಸೇವಾ ಕೇಂದ್ರ ದೂರ ಉಂಡು. ಈ ರೀತಿ ಉಂಡು ಪಂದು ನೆಪಪನೋರ್ಚಿ ಕಾರ್ಡ್ ಪೋಪುನೇರ್ದವರ ಪಂಡ ನಡತೊಂದು ಪೋಪುನೇರ್ದವರ ಆಜಿ ಗಂಟಲು 10 ಗಂಟಲ ಮಲ್ಲೆಜ್ಜಿ ಪೋಡಾಪುನು. ಮನುಷ್ಯರು ತೀರ್ಥಯಾತ್ರೆಗೆ ಪೋಪೆರು. ಏತೊಂಜಿ ತಿರುಗುವೆರು. ಸುರುಕು ಏತೊಂಜಿ ಪಾದಯಾತ್ರೆ ಮಲ್ತೊಂದಿತ್ತೆರು. ಬೋರಿದ ಗಾಡಿರ್ಲ ಸಹ ಪೋಂದಿತ್ತೆರು. ಮುಲ್ಪಂತು ಒಂಜಿ ನಗರದ ಪಾತೆರ ಆದುಂಡು. ಇಂದು ಬಾಬನ ಏತೊಂಜಿ ಮಲ್ಲ ವಿಶ್ವವಿದ್ಯಾಲಯವಾದುಂಡು. ಇಂದೆರ್ದು ನಿಕುಲು ಈ ಲಕ್ಷ್ಮೀನಾರಾಯಣ ರಾಪರು ಇಂಚಿನ ಶ್ರೇಷ್ಠ ವಿದ್ಯೆಯನ್ನು ಓದೇರೆ ಎಂಕ್ಲೆಗ್ ದೂರ ಉಂಡು. ಅತ್ತಂಡ ಪುರ್ಸೊತಿಜ್ಜಿ ಬಂದ ಪಂಡಡ ಇಂದೆಕ್ ಬಾಬದಾದ ಪನ್ಪೇರು. ಈ ಬಾಲೆ ಅಂತೂ ಯೋಗ್ಯ ಇಜ್ಜಿ ಪಂದು ಆಪುಂಡು.
ಬಾಬಾ ಮಿತ್ತು ದೇರ್ಪೆರೆ ಬರ್ಪೆರು ಮೊಕಲು ತಮ್ಮ ಸತ್ಯನಾಶ ಮಲ್ತೊನೆರು. ಶ್ರೀಮತ ಪನ್ಪುನು ಪವಿತ್ರ ದೈವಿ ಗುಣಕಲಿಂದ ಧಾರಣೆ ಮಲ್ಪುಲೆ ಒಟ್ಟಿಗೆ ಎತ್ತಿನಲು ಸಹ ವಿಕಾರುಡು ಪೈರಬಲ್ಲಿ ನಡುಟು ಜ್ಞಾನ ಯೋಗದ ಕತ್ತಿ ಉಂಡು ಎಂಕುಲಂತೂ ಪವಿತ್ರ ಪ್ರಪಂಚದ ಮಾಲೀಕ ಆದು ಪೊಡಪು. ಈತೆ ಪವಿತ್ರ ಪ್ರಪಂಚದ ಮಾಲೀಕ ಆದುಲ್ಲರತಿ ಆ ದೇವತೆಗಳ ಡಬ್ಬಲು ಕಿರೀಟಧಾರಿ ಆದುಲ್ಲಿರು ಕೂಡ ಅರ್ಧ ಕಲ್ಪಡ್ದು ಬೊಕ್ಕ ಪ್ರಕಾಶತೆದ ಕಿರೀಟ ರಾದುಬಹುನು. ಈ ಸಮಯದ ಏರಿಕಲ ಪ್ರಕಾಶತೆದ ಕಿರೀಟ ಇಜ್ಜಿ ಕೇವಲ ಏರು ಧರ್ಮಸ್ಥಾಪಕರಿಪ್ಪಿರೋ ಅಕಲಮಿತ್ತು ಇಪ್ಪೋಡು ದೇಪಂಡ ಅಕಲು ಪವಿತ್ರ ಆತ್ಮಲು ಶರೀರಡು ಬತ್ತದ ಪ್ರವೇಶ ಮಲ್ಪಿರು. ಇಂದುವೆ ಭಾರತಡು ಡಬಲ್ ಕಿರೀಟಧಾರಿಲ್ಲ ಇತ್ತಿರು, ಸಿಂಗಲ್ ಕಿರೀಟಧಾರಿಲ್ಲ ಇತ್ತಿರು. ಇಡೆ ಮುಟ್ಟೆಗಳ ಸಹ ಡಬಲ್ ಕಿರೀಟಧಾರಿನ ಎದುರುಡು ಸಿಂಗಲ್ ಕಿರೀಟಧಾರಿಲು ಪೋದು ತರೆಬಗ್ಗವಿರು. ದೇಪಂಡಾಕುಲು ಪವಿತ್ರ ಮಹಾರಾಜ ಮಹಾರಾಣಿ ಆದುಲ್ಲಿರು. ರಾಜ್ಯರ್ದುಲ ಮಲ್ಲ ಕುಲಾದುಲ್ಲಿರು. ಅಕಲ ಕೈತಲು ಮಲ್ಲ ಮಲ್ಲ ಜಹಗೀರು ಉಪ್ಪಿರು. ಸಬೇಟ್ಲ ಮಹಾರಾಜ್ಯರು ದುಂಬು ರಾಜ್ಯರು ನಂಬರ್ ವಾರಾದ ಪಿರಾಡು ಕುಲ್ಲುದುಪ್ಪೇರು. ನಿಯಮದ ಅನುಸಾರವಾದ ಅಕಲ್ನ ದರ್ಬಾರು ನರಪುನು. ಇಂದು ಸಹ ಈಶ್ವರ್ಯ ದರ್ಬಾರ್ ಆದುಂಡು. ಇದಕ್ಕೆ ಇಂದ್ರ ಸಭೆ ಬಂದು ಗಾಯನ ಮಲ್ಪೊಡಾಪುನು. ನಿಕಲು ಜ್ಞಾನ ಹೊಡೆದು ಪರಿಕುಲಾದುಲ್ಲರು ಅತಿ ಪೊರ್ಲು ದಕಲಿಗೆ ಪರಿ ಪಂಡ ದೇವತೆ ಬಂದು ಲೆಪ್ಪೊಡಾಪುನು. ರಾಧೆ ಕೃಷ್ಣರಿಗೆ ಸ್ವಾಭಾವಿಕ ಸೌಂದರ್ಯ ಒಪ್ಪುನು. ಆಯ್ನೆದವರ ಸುಂದರಿಯರು ಬಂದು ಅತ್ತಂಡ ಪೊರ್ಲು ದಕಲು ಬಂದು ಪನ್ನಡಾಪುನು. ಆಯುರ್ದು ಬಕ್ಕ ಏಪ ಕಾಮ ಚಿತ್ತೆತ ಮಿತ್ತು ಕುಲ್ವಿರು ಅಪಗ ಅಕುಲ್ಲ ಸಹ ಬೇತೆ ಬೇತೆ ನಾಮರೂಪಡು ಶ್ಯಾಮ ಆದುಪ್ಪೇರು ಪಂಡ ಕಪ್ಪಾದುಪ್ಪೇರು. ಶಾಸ್ತ್ರಡು ಈ ಪಾತೆರದಾನೆ ಇಜ್ಜಿ ಜ್ಞಾನ ಭಕ್ತಿ ವೈರಾಗ್ಯ ಈ ಮೂಜಿ ಪಾತೆರಲುಂಡು. ಜ್ಞಾನ ಸರ್ವಶ್ರೇಷ್ಠವಾದುಂಡು. ಇತ್ತೆ ನಿಕುಲು ಜ್ಞಾನವನ್ನು ಪ್ರಾಪ್ತಿ ಮಲ್ತೊಂದುಲ್ಲರು. ನಿಕ್ಲಿಗೆ ಭಕ್ತಿದೊಟ್ಟಿಗೆ ವೈರಾಗ್ಯ ಉಂಡು. ಇಡೀ ತಮೋ ಪ್ರಧಾನ ಪ್ರಪಂಚ ಇತ್ತೆ ಸಮಾಪ್ತಿಯಾರುಂಡು. ಐತೊಟ್ಟಿಗೆ ವೈರಾಗ್ಯ ಉಂಡು. ಎಂಚ ಪೊಸ ಇಲ್ಲಿನ ಕಟ್ಟನಗ ಪರತೆರ್ದು ವೈರಾಗ್ಯ ಉಂಡಾದು ಬಿಟ್ಕೊಳತ್ತೆ. ಅವು ಹದ್ದದ ಪಾತೆರಾದುಂಡು ಅಂಡ ಇಂದು ಬೇಹದ್ದದ ಪಾತೆರಾದುಂಡು. ಇತ್ತೆ ಬುದ್ಧಿ ಹೊಸ ಪ್ರಪಂಚದ ಕಡೆ ಉಂಡು. ಇಂದು ಪರತ್ ಪ್ರಪಂಚವಾದುಂಡು, ನರಕವಾದುಂಡು. ಸತ್ಯಯುಗ ತ್ರೇತಯುಗಕ್ಕೂ ಶಿವಾಲಯ ಪಂದಲೆಪ್ಪೊಡಾಪುಂಡು ಶಿವಬಾಬಾರ್ದು ಸ್ಥಾಪನೆಯಾದುಂಡತ್ತೆ. ಈತನಿಕ್ಲಿಗೆ ಈ ವೇಷಾಲಯದ ತಿರಸ್ಕಾರ ಬತ್ತದುಂಡು. ಕೆಲವರಿಗೆ ತಿರಸ್ಕಾರ ಬರ್ಪುನನೇ ಇಜ್ಜಿ ಮದುಮೆ ಪಂದು ಪಂಡದು ನಷ್ಟ ಮಲ್ತೊಂದು ನಲ್ಲ ಹಳ್ಳುಗು ಬೂರ್ರೆ ಇಷ್ಟ ಮಲ್ಪೇರು. ಮನುಷ್ಯರು ಮಾತೆಲ್ಲ ವಿಷಯ ವೈತರಣಿ ಸುದೆಟ್ಟು ಕೆಸರಡು ಬುರ್ದೇರು. ಪರಸ್ಪರ ದುಕ್ಕನೆ ಕೊರಂದುಪ್ಪೇರು. ಅಮೃತನು ಬುರ್ದು ವಿಷನು ಪರಿಯರು ಬಂದು ಗಾಯನ ಉಂಡು. ಎಂಚಿನ ಮಾತೇನು ಪನ್ಪೆರೋ ಆಯ್ತ ಅರ್ಥನು ತಿಳಿಯೊಂದಿಜೇರು. ನಿಕ್ಲು ಜೋಕ್ಲೆಟ್ಲ ನಂಬರ್ ಉಳ್ಳೇರು. ಬುದ್ಧಿವಂತ ಶಿಕ್ಷಕರು ವಿದ್ಯಾರ್ಥಿಲೇನು ತೂವೊಂದು ಎತ್ತಿಲೆಕನೆ ಮಕ್ಕಳನ್ನ ಬುದ್ಧಿ ಬೇತೆ ಕಡೆಗೆ ತಿರುಗೊಂದುಪ್ಪುನು ಪನ್ಪುನೇನು ತೆರಿಯುನೇರು. ತರಗತಿದ ಮಧ್ಯಡು ಎರಡಲ ಬಾಂಗೆರಡ ಅತ್ತಂಡ ತೂಂಕೊಂದಿತ್ತೆರಡ ಮಕ್ಕಳನ್ನ ಬುದ್ಧಿ ಒಲ್ಪನ ಇಲ್ಲು ಅತ್ತಂಡ ವ್ಯಾಪಾರ ವ್ಯವಹಾರದ ಕಡೆ ತಿರುಗೊಂದುಂಡು ಬಂದು ತಿರುವಡಾಪುನು. ಆಕಳಿಕೆ ಅತ್ತಂಡ ಬಾಯಿಂಗವನ ಸುಸ್ತಾಪನ ಚಿನ್ನೆಲಾದುಂಡು. ವ್ಯಾಪಾರಡು ಸಂಪಾದನೆ ಅವಂದಿತ್ತಂಡ ಮನುಷ್ಯರು ರಾತ್ರಿ 1-2 ಗಂಟೆಗೆ ಮುಟ್ಟೆಲ್ಲ ಕುಳಿತುಪ್ಪೇರು. ಏಪಲ ಆಕಳಿಕೆ ಬರ್ಪುಜಿ ಮುಲ್ಪಂತು ಬಾಬಾ ಈತ್ ಮಲ್ಲ ಖಜಾನೆ ಕೊರ್ಪೇರು. ಆಯ್ದವರ ಆಕಳಿಕೆ ನಷ್ಟದ ಚಿಹ್ನೆಯಾದುಂಡು. ದಿವಾಲಿ ಆದುಪ್ಪುನಕಲು ಗುಟುಕರಿಸ ಒಂದುಪ್ಪೇರು ಪಂಡ ಪಾತೆರೊಂದುಪ್ಪೇರಕಲು ಬೊಕ್ಕ ಬಾಯಿಂಗ ಒಂದುಪ್ಪೇರು. ನಿಕ್ಲೆಗಂತೂ ಖಜಾನೆದ ಪಿರಾಡು ಖಜಾನೆ ತಿಕ್ಕೊಂದುಪ್ಪುಂಡು. ಆಯ್ದವರ ಏತುಂಜಿ ಗಮನ ಉಪ್ಪುಂಡು. ವಿದ್ಯಾಭ್ಯಾಸದ ಸಮಯದ ಏರಾಂಡಲ ಬಾಯಿಂಗ ಎರಡ ಮಕ್ಕಳ ಬುದ್ಧಿಯೋಗ ಬೇತೆ ಕಡೆ ತಿರುಗೊಂದುಪ್ಪುಂಡು ಬಂದು ಬುದ್ಧಿವಂತ ಶಿಕ್ಷಕರ ತೆರಿಯುನೇರು. ಮುಲ್ಪ ಕುಲ್ದಿತ್ತಿಲೆಕನೆ ಇಲ್ಲಿ ನೆನಪಿಗೆ ಬರ್ಪುಂಡು ಜೋಕುಲು ನೆನಪಿಗೆ ಬರ್ಪೇರು. ಮುಲ್ಪಂತು ನಿಕುಲು ಬಟ್ಟಿಡ್ಡು ಪುಡಪಂಡು ಬೇತೇರ್ನ ನೆನಪುಲ ಬರ್ರೆ ಬಲ್ಲಿ ತೆರಿಯೋನ್ಲಿ. ಅವು ದಿನದ ಕಾಲ ಬಟ್ಟಿಡಿತದು ಏರ್ನ ನೆನಪಾಂಡಲ ಬತ್ತಲು ಪತ್ರನ ಬರೆಯರು ಬಂದಿತ್ತು ನಕ್ಲಿಗೆ ಅನುತ್ತೀರ್ಣರೆ ಬಂದು ಪನ್ನಡ ಅಂಚಿನಕಲು ಕೂಡ 7 ದಿನದ ಕಾಲ ಬಟ್ಟಿಡು ಮಲ್ಪೊಡಾಪು ಮಾತ ರೋಗಲು ಬುಡ್ದು ಬೋರ್ಡು ಬಂದೆ 7 ದಿನದ ಕಾಲ ಬಟ್ಟಿಡು ಕುಲ್ಲೋಡಾಪುಂಡು. ನಿಕಲು ಅರ್ಧ ಕಲ್ಪದ ಮಹಾನ್ ರೋಗಿಯಾದುಲ್ಲರು ಕುಲ್ದಿತ್ತಿಲೆಕನೆ ಕಾಲ ಮೃತ್ಯು ಬತ್ತು ಬಿಡುಪುಂಡು. ಸತ್ಯಯುಗೊಟ್ಟು ಈ ರೀತಿ ಏಪಲ ಆಪುಜಿ ಮುಲ್ಪಂತು ವಾಂಡಲೊಂಜಿ ಕಾಯಿಲೆ ಅವಶ್ಯವಾದ ಬರ್ಪುಂಡು. ಸೈಪುನ ಸಮಯಡು ಕಾಯಿಲೆಡು ಬೊಬ್ಬೆ ಪಾಡೊಂದುಪ್ಪೇರು ಅಂಡ ಸೊರ್ಗುಡು ಒಂಜಿ ಒಂತೆಲ ದುಃಖ ಆದುಪ್ಪುಜಿ. ಅಲ್ಪಂತು ಸಮಯಡು ಈತೆ ಸಮಯ ಮುಕ್ತಾಯ ಅಂಡು ಎಂಕುಲು ಶರೀರವನ್ನು ಬುರ್ದು ಇಲ್ಯ ಬಾಲೆ ಆದುಪ್ಪುವ ಪಂದು ತೆರಿವೇರು. ಮುಲ್ಪಲ ಸಹ ಎಂಕುಲು ಈ ರೀತಿ ಅಪ್ಪ ಪಂದು ನಿಕ್ಲೆಗೆ ಸಾಕ್ಷಾತ್ಕಾರ ಆಪುಂಡು. ಇಂಚ ಮಸ್ತ್ ಜನಕ್ಕೂ ಸಾಕ್ಷಾತ್ಕಾರ ಆಪುಂಡು. ಜ್ಞಾನವರ್ದುಲ ಸಹ ನಿಕುಲು ತೆರಿಯೊಂದರು ಎಂಕುಲು ಬಿಕಾರಿ ಇರ್ದು ರಾಜಕುಮಾರ ಆಪ. ಎಂಕುಲ ಗುರಿ ದೇಯನೆ ಈ ರಾಧಾಕೃಷ್ಣ ಆಪುನಾದುಂಡು. ಲಕ್ಷ್ಮೀನಾರಾಯಣ ರತ್ತು ರಾಧಾಕೃಷ್ಣರು ದೇಪಂಡ ಪೂರ್ಣ 5,000 ವರ್ಷಲು ಪಂದು ಮಕ್ಳಿಗೆ ಪನೋಡಾಪುಂಡು. ಲಕ್ಷ್ಮೀನಾರಾಯಣರ ಗಾಂಡಲ 25 ವರ್ಷಲು ಕಡಿಮೆಯಾದ ಬಿಡ್ಪುಂಡು. ಐನೇದವರ ಕೃಷ್ಣನ ಮಹಿಮೆ ಹೆಚ್ಚಾದುಂಡು. ಈ ರಾಧಾಕೃಷ್ಣರೇ 5 ಬೊಕ್ಕ ಲಕ್ಷ್ಮೀನಾರಾಯಣರ ಪೇರು ಪಂದು ಏರೆಗ್ಲ ತಿರುದಿಜೆ. ಇತ್ತೆ
ನಿಕುಲು ಜೋಕುಲು ತೆರಿವನವರು ಇಂದು ವಿದ್ಯೆ ಅದೊಂದು ಪ್ರತಿಯೊಂಜಿ ಹಳ್ಳಿ ಹಳ್ಳಿಡು ಸೇವಾ ಕೇಂದ್ರ ದೆತ್ತೊಂದು ಪೋಪುಂಡು ನಿಕುಲು ನಾವು ಹಾಸ್ಪಿಟಲ್ ಕಮ್ ಯೂನಿವರ್ಸಿಟಿ ಆದುಂಡು ಇಂದೆಟ್ ಕೇವಲ ಮೂಜಿ ಹೆಜ್ಜೆ ದಾಟ ಪೃಥ್ವಿಗೋಡು ಆಶ್ಚರ್ಯತೆ ಏರ್ನ ಅದೃಷ್ಟ ಉಂಡೋ ಅಕುಲು ತಮ್ಮ ಕೋನೆಡ್ಲ ಸತ್ಸಂಗನು ದೆಪ್ಪುರು ಮುಲ್ಪ ಏರು ಮಸ್ತ್ ಕಾಸನ್ನು ಸಂಪಾದನೆ ಮಲ್ಪುರು ಅಕಲ್ನ ಕಾಸು ಮಣ್ಣು ಬಾಲಾಯರುಂಡು ನಿಕುಲು ಬಾಬಾರ್ದು ಭವಿಷ್ಯ 25 ಜನ್ಮಗಾದ ಆಸ್ತಿಂದ ತೊಂದುಳ್ಳರು ಸ್ವಯಂ ಬಾಬನ ತಿರುಪೊಂದುರ್ಲೀರು ಈ ಪರತ್ ಪ್ರಪಂಚನು ತೂವೊಂದು ಇತ್ತನಲ ಅಲ್ಪ ಜೋಡಣೆ ಮಲ್ತದು ಕರ್ಮ ಮಲ್ತೊಂದು ಈ ಅಭ್ಯಾಸ ಮಲ್ಪಲಿ ಪ್ರತಿಯೊಂಜಿ ಪಾತ್ರನು ತೂವೋಡಾಪನತ್ತೆ ನಿಕುಲ ಇತ್ತ ಅಭ್ಯಾಸ ನಡತೊಂದುಂಡು ಬಾಬಾ ತಿರುಪವೇರು ಏ ಪಾಂಡಲ ಅಶುದ್ಧ ಕರ್ಮ ಮಲ್ಪಲೆ ಓವೇ ಅಶುದ್ಧ ಕೆಲಸ ಮಲ್ಪೊರ್ಚಿ ಓವೇ ಕಾಯಿಲೆ ಇತ್ತಂಡ ಡಾಕ್ಟರ್ ಪನದು ಕುಲ್ದೇರು ಐದವರ ಅರೆದು ಸಲಹೆ ತೊಂದ್ಲೆ ಪ್ರತಿ ಒರಿಯನ ಕಾಯಿಲೆಲ್ಲ ಬೇತೆ ಬೇತೆ ಅದೊಂದು ಐನದವರ ತಜ್ಞ ವೈದ್ಯರು ಎಡ್ಡೆ ಸಲಹೆ ತೆಕ್ಕೊಂಡು ಇಂಚಿನ ಪರಿಸ್ಥಿತಿಡು ಈ ಎಂಕುಲು ಇಂಚಿನ ಮಲ್ಪೋಡು ಪಂದು ಕೇನೋಲೆ ಅದುಂಡು ಬೊಕ್ಕ ಓವೇ ವಿಕರ್ಮ ಒಂದೇ ಲೆಕ್ಕ ಗಮನೊಂದಿ ಓಡಾಪುಂಡು ಅನ್ನದ ಲೆಕ್ಕ ಮನಸ್ಸು ಬಂದು ಗಾಯನ ಉಂಡು ಮಾಂಸನು ದೆತೊಂದು ಮಾರುನಕಲ್ನ ಅತನ ಮಲ್ಪನಕಲ ಮಿತ್ತು ಮಾರುನಕಲ ಮಿತ್ತು ತಿನ್ಪುನಕಲ ಮಿತ್ತುಲ ಸಹ ಪಾಪ ಆಪುಂಡು ಪತಿತ ಪಾವನ ಬಾಬಾರ್ದು ಓವೇ ಪಾತೆರನು ಮುಚ್ಚಿದ್ದೀಯರ ಬಲ್ಲಿ ವೈದ್ಯರದು ಮುಚ್ಚಿದ್ದೀಯರಡ ಕಾಯಿಲೆ ಬುಡ್ದು ಹೋಪುಚ್ಚಿ ಮೊಕಲು ಬೇಹದ್ದದ ಅವಿನಾಶಿ ವೈದ್ಯರಾದುಳ್ಳೀರು ಈ ಪಾತೆರನು ಪ್ರಪಂಚದಕ್ಕಲು ತೀರಿ ಹೊಂದಿದ್ದೀರು ನಿಕ್ಲೆಗ್ಲು ಸಹ ಜ್ಞಾನ ದಿಕ್ಕೊಡೆ ಇತ್ತೇನೆ ದಿಕ್ಕೊಡು ಆಂಡ ಸಹ ಯೋಗುಡು ಮಸ್ತ್ ಕಡಿಮೆ ಉಳ್ಳೀರು ನೆನಪು ಮಲ್ಪನೆ ಇಜ್ಜಿ ಇಂದು ಅಂತೂ ಬಾಬಾ ಗೊತ್ತುಂಡು ಮಸ್ತ್ ಬೇಗನೆ ಏರ್ಲ ಸ್ಥಿರವಾಯಿನ ನೆನಪುಡುಪರೆ ಸಾಧ್ಯ ಇಜ್ಜಿ ನಂಬರ್ ವಾರ ಅಂತೂ ಉಳ್ಳಿರತ್ತೆ ಏಪ ನೆನಪದ ಯಾತ್ರೆ ಪೂರ್ಣ ಆಪುಂಡು ಆಪಗ ಕರ್ಮಾತೀತ ಸ್ಥಿತಿ ಪೂರ್ಣ ಆಂಡು ಪಂದು ಪನೋಡಾಪುಂಡು ಕುಡಲ ಅಡೆಯಿಲ ಸಹ ಪೂರ್ಣ ಅದು ಆಪುಂಡು ಅಡೆ ಮುಟ್ಟಾಗ ಎಂಚಿನಾಂಡಲೊಂಜಿ ಅವಂದೇ ಉಪ್ಪುಂಡು ಬೊಕ್ಕ ಉಂತುದು ಪೋಂದು ಉಪ್ಪುಂಡು ಲಡೆಯಂತೂ ಏಪ ಬೋಡಾಂಡಲ ಆಪುನ ಸಾಧ್ಯತೆ ಉಂಡು ಅಂಡ ವಿವೇಕ ಎಂಚಿನ ಪನ್ಪುಂಡು ಪಂಡ ರಾಜಧಾನಿ ಸ್ಥಾಪನೆ ಆಪನ ಮುಟ್ಟಾಗ್ಲ ಲಡೆ ಆಪುಜಿ ಒಂತೆನೆ ನಡತದು ಉಂತುಂಡು ಅಂಚನೆ ಉಂತೊಂದು ಪೋಪುಂಡು ರಾಜಧಾನಿ ಸ್ಥಾಪನೆಯ ಒಂದುಂಡು ಪನ್ಪುಣನಿ ಎಲ್ಲ ತೆರಿ ಹೊಂದಿಜೀರು ಸತೋ ಪ್ರಧಾನ ಸತೋ ರಜೋ ತಮೋ ಬುದ್ಧಿದಂತೂ ಉಂಡತೆ ನಿಕ್ಲೆಡ್ಲ ಸಹ ಸತೋ ಪ್ರಧಾನ ಬುದ್ಧಿತ್ತಿನಕಲು ಎಡ್ಡ ರೀತಿಡು ನೆನಪು ಮತ್ತೊಂದು ಉಪ್ಪಿರು ಬ್ರಾಹ್ಮಣರಂತೂ ಲಕ್ಷಾಂತರ ಅಂದಾಜಿಡುಳ್ಳೀರು ಕೆಲವರು ಸ್ವಂತ ಜೋಕುಲು ಕೆಲವರು ಮಲತಾಯಿ ಜೋಕುಲು ಉಳ್ಳಿರತ್ತೆ ಸ್ವಂತ ಜೋಕುಲು ಮಸ್ತ್ ಎಡ್ಡೆ ಸೇವೆ ಮಲ್ಪಿರು ಬಾಬಾ ಪಂಡ ಅಪ್ಪ ಅಮ್ಮನ ಮತದ ಅನುಸಾರ ನಡಪೇರು ಆಂಡ ಮಲತಾಯಿ ಜೋಕುಲು ರಾವಣನ ಮತದ ಅನುಸಾರನೇ ನಡಪೇರು ಒಂತೆ ರಾವಣನ ಮತದ ಮಿತ್ತು ನನ್ನ ಒಂತೆ ರಾಮನ ಮತದ ಮಿತ್ತು ಇಂಚ ರಡ್ಡು ಕಡೆ ನೇತಾಡೊಂದುಪ್ಪೇರು ಪಂಡ ನೇಲೊಂದುಪ್ಪೇರು ಜೋಕುಲು ಗೀತೆಯನ್ನು ಕೇಂದರು ಬಾಬಾ ಒಲ್ಪ ಸುಖ ಶಾಂತಿ ಉಪ್ಪುಂಡು ಅಲ್ಪಲೆತ್ತೊಂದು ಪೋಲೆ ಪಂದು ಪನ್ಪೇರು ಸ್ವರ್ಗೋಡು ಸುಖನೆ ಸುಖ ಉಪ್ಪುಂಡು ದುಃಖದ ಪುದರ್ ಉಪ್ಪುಜಿ ಸತ್ಯಯುಗಕ್ಕೂ ಸ್ವರ್ಗ ಬಂದು ಪನೋಡಾಪುಂಡು ಇತ್ತ ಕಲಿಯುಗ ಉಂಡು ಐದವರ ಮುಲ್ಪ ಸ್ವರ್ಗ ಒಲ್ಪೊಡ್ದು ಬರ್ಪುಂಡು ನಿಕಲ ಬುದ್ಧಿ ಇತ್ತೆ ಸ್ವಚ್ಛ ಒಂದು ಪೋಂದುಂಡು ಸ್ವಚ್ಛ ಬುದ್ಧಿ ದಕ್ಲೆಗ್ ಮ್ಲೇಚ್ಛ ಬುದ್ಧಿ ದಕ್ಕಲು ನಮಸ್ಕಾರ ಮಲ್ಪೇರು ಪವಿತ್ರರಿಗೆ ಮಾನ್ಯತೆ ಉಂಡು ಸನ್ಯಾಸಲು ಪವಿತ್ರ ಆದುಪ್ಪನಗ ಗ್ರಾಸ್ತಿಲು ಮಕ್ಕಳಿಗೆ ತರೆ ಬಗ್ಗವೇರು ಸನ್ಯಾಸಲಂತೂ ವಿಕಾರದ್ದು ಜನ್ಮ ಪಡೆದ 5 ಬೊಕ್ಕ ಸನ್ಯಾಸಿ ಆಪೇರು ಅಂಡ ದೇವತೆಲೆಗೆ ಸಂಪೂರ್ಣ ನಿರ್ವಿಕಾರಿಯಲ್ಲಿ ಬಂದು ಪನೋಡಾಪನು ಸನ್ಯಾಸಿಲೆಗೆ ಪಲ ನಿರ್ವಿಕಾರಿಯಲ್ಲಿ ಬಂದು ಪನ್ಪುಚೇರು ಐದವರಣಿಗಳು ಜೋಕುಲೆಗೆ ಆಂತರ್ಯಡು ಮಸ್ತ್ ಖುಷಿ ತನ್ನ ಶೇರೋಡು ಐನರದವರನೆ ಅತೀಂದ್ರ ಸುಖವನ್ನು ಗೋಪ ಗೋಪಿಯರದು ಕೇಳಲೆ ಪನ್ಪನ ಗಾಯನ ಉಂಡು ಏರು ಬಾಬರ್ದ ಆಸ್ತಿನ ದೆತನೊಂದುಳ್ಳಿರೋ ಓದೊಂದುಳ್ಳಿರೋ ಮುಲ್ಪ ಎದುರುಡು ಕೇನುನೇದವರ ನಶೆ ಇರುಂಡು ಆ ನಶೆ ಕೆಲವರಿಗೆ ಸ್ಥಿರವಾದುಪ್ಪುಂಡು ಕೆಲವರಿಗೆ ಮಸ್ತ್ ಬೇಗನೆ ರಾದುಪುಂಡು ಸಂಘದೋಷದ ಕಾರಣ ನಶೆ ಸ್ಥಿರವಾದ ಉಪ್ಪುಜಿ ನಿಖಿಲ ಸೇವಾ ಕೇಂದ್ರೋಡು ಇಂಚಿನಕ್ಕಲು ಮಸ್ತ್ ಜನ ಬರ್ಪೇರು ಒಂತೆ ನಶೆ ಇರುಂಡು ಆಂಡ ಕೂಡ ಸಮಾರಂಭ ಇಂಚಿನ ಕಡೆ ಪೋದು ಮದ್ಯಪಾನ ಬೀಡಿ ಇಂಚಿನ ಒಯ್ತೆರಡ ಮಾತಲ ಸಮಾಪ್ತಿಯಾದ ಬರ್ಪುಂಡು ಆಯ್ನದವರ ಸಂಘದೋಷ ಮಸ್ತ್ ಹಾಳಾದುಂಡು ಹಂಸ ಬಕ್ಕ ಕೊಕ್ಕರೆಲ್ಲ ಒಟ್ಟಿಗೆ ಇಪ್ಪರೆ ಸಾಧ್ಯ ಇಜ್ಜಿ ಕೆಲವೊಂಜಿ ಕಡೆ ಪತಿ ಹಂಸವಾದಿತ್ತೆರಡ ಪತ್ನಿ ಕೊಕ್ಕರೆಯಾದ ಬಿಡ್ಪಲು ನಲ್ಲ ಕೆಲವರು ಸ್ತ್ರೀ ಸಿಂಹಿನಿಯ ಎರಡ ಪತಿ ಕೊಕ್ಕರೆಯಾದ ಬಿಡ್ಪೇರು ಪವಿತ್ರಾಲೆ ಪಂದು ಪಂಡಿನಿ ಅಂಡ ಪೆಟ್ಟು ತಿನ್ನೋಡಾಪುಂಡು ಕೆಲವು ಇಲ್ಲಲ್ಲಿ ಮಾತೆಲ್ಲ ಹಂಸ ಆದುಪ್ಪೇರು ಕೂಡ ನಡತೊಂದು ಹಂಸೊಲಗು ಬದಲಾದ ಕೊಕ್ಕರೆಯಾದ ಬಿಡ್ಪೇರು ಬಾಬಾ ತಿರುಪೇರು ಮಾತೆಲ್ಲ ನಿಕ್ಲೇನು ಸುಖದಾಯಿ ಅದು ಮಲ್ತೊನ್ಲೆ ಜೋಗ್ಲೆಲ್ಲ ಸಹ ಸುಖದಾಯಿ ಅದು ಮಲ್ಪಲೆ ಇಂದು ದುಃಖ ಧಾಮವಾದುಂಡತೆ ನಲ್ಲ ದುಂಬು ಮಸ್ತ್ ಆಪತ್ತುಲು ಬರ್ರೆಂಡು ಎಂಚ ತ್ರಾಹಿ ತ್ರಾಹಿ ಪಂಡ ಅಯ್ಯೋ ಅಯ್ಯೋ ಪನ್ಪುರೆನ್ ತೂಪರು ಅರೆ ಬಾಬಾ ಬತ್ತೆರು ಅಂಡ ಎಂಕುಲು ಬಾಬರ್ದ ಆಸ್ತಿನ ಪಡೆದಿಜ್ಜಿ ಪಂದು 5 ಬೊಕ್ಕ ಟೂ ಲೇಟ್ ಆದು ಬಿಡ್ಕೊಂಡು ಬಾಬಾ ಸ್ವರ್ಗದ ರಾಜ್ಯ ಭಾಗ್ಯನು ಕೊರ್ರೆ ಬರ್ಪೇರು ಐನ್ಲ ಸಹ ಕಳೆಯೊಂದು ಕುಳ್ಳುವೇರು ಐನರ್ದವರನೆ ಬಾಬಾ ತೆರಿಪೇರು ಬಾಬನ ಕೈತಲ್ಲಿ ಎಪ್ಪಲ ಶಕ್ತಿ ಶಾಲಿನ ಲೆತೊಂದು ಬಲೆ ಅಕುಲು ನಿಕುಲ್ಲ ತೆರಿಯೊಂದು ಬೇತಕ್ಲೆಗ್ ತೆರಿಪವನಂತೆಪ್ಪೊಡು ಬಾಕಿ ಬಾಬಾ ಒವ್ವೇ ಸ್ಥೂಲವಾದ ತೂಪುನ ವಸ್ತುವತ್ತು ಶಿವಬಾಬಾ ಒಲ್ಪ ತೋಜುವೇರು ಆತ್ಮನ್ ತೂತರ ಕೇವಲ ಐನು ಅನುಭೂತಿ ಮಲ್ಪರು
ಅಂಚನೆ ಪರಮಾತ್ಮಲ ಸಹ ತಿರಿವು ನಡಾಪುಂಡು ದಿವ್ಯ ದೃಷ್ಟಿ ಇಜ್ಜಂದೆ ಅಕ್ಲೆನು ಏರ್ಲ ತುಯ್ಯರು ಸಾಧ್ಯ ದಿವ್ಯ ದೃಷ್ಟಿ ದಿತ್ತೆ ನಿಕ್ಲು ಸತ್ಯಯುಗನು ತೂಪರು ಕುಡ ಅಲ್ಪ ಪ್ರತ್ಯಕ್ಷಡು ಪೋಪರು ಏಪ ನಿಕ್ಲು ಮಾತ ಜೋಕ್ಲು ಕರ್ಮಾತೀತ ಸ್ಥಿತಿಯನ್ನು ಪಡೆಪರೋ ಅಪಗ ಕಲಿಯುಗತ ವಿನಾಶ ಆಪುಂಡು ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ ಆತ್ಮೀಯ ಬಾಬನ ಆತ್ಮೀಯ ಜೋಕ್ಲಿಗೆ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಈ ಪರತ್ ಪ್ರಪಂಚನ ತೂಂದಿತ್ತನಲ್ಲ ಬುದ್ಧಿಯೋಗ ಬಾಬ ಬಕ್ಕ ಹೊಸ ಪ್ರಪಂಚದ ಕಡೆ ಪಾಡು ಗಮನಪಡು ಕರ್ಮೇಂದ್ರ ಹೊಡೆದು ಹೂವಿ ವಿಕರ್ಮಾಯರ ಬಲ್ಲಿ ಏಪಲ ಶುದ್ಧ ಕರ್ಮನೆ ಮಲ್ಕೊಡು ಉಲೆಗೆ ಹೂವೆ ಕಾಯಿಲೆ ಎತ್ತು ನೈಕ ವಿನಾಶಿ ವೈದ್ಯರದು ಸಲಹೆಂದು ನೋಡಾಪನು ರಡ್ಡು ಸಂಘ ದೋಷ ಮಸ್ತ್ ಹಾಳಾದುಂಡು ಇನ್ನೆರದು ನಿಕ್ಲೇನು ಮಸ್ತ್ ಮಸ್ತ್ ಸಂಭಾಲನೆ ಮಲ್ಕೊಡಾಪುಂಡು ನಿಕ್ಲೇನು ಬೊಕ್ಕ ಪರಿವಾರನು ಸುಖದಾಯಿ ಮಲ್ತೊನಡಾಪುಂಡು ವಿದ್ಯಾಭ್ಯಾಸಗಾದು ಏಪಲ ನೆಪ ಬಂದ ಬಲ್ಲಿ ವರದಾನ ಶ್ರೇಷ್ಠ ಭಾವನೆದ ಆಧಾರದ ಮಾತೆರೆಗಳ ಶಾಂತಿ ಶಕ್ತಿದ ಕಿರಣ ಕೊರ್ಪಣಂಚಿನ ವಿಶ್ವ ಕಲ್ಯಾಣಕಾರಿ ಭವ ಎಂಚ ಬಾಬನ ಸಂಕಲ್ಪ ಬೊಕ್ಕ ಪಾತೆರಡು ಕನ್ನಡು ಸದಾ ಕಲ್ಯಾಣದ ಭಾವನೆ ಬೊಕ್ಕ ಕಾಮನೆಯುಂಡು ಅಂಚನೆ ನಿಗುಲು ಜೋಕುಲ ಸಂಕಲ್ಪಡು ವಿಶ್ವ ಕಲ್ಯಾಣದ ಭಾವನೆ ಬೊಕ್ಕ ಕಾಮನೆ ಜಿಂಜಿದುಪ್ಪಡು ಹೂವೆ ಕಾರ್ಯ ಮಲ್ತೊಂದು ವಿಶ್ವದ ಸರ್ವ ಆತ್ಮಲು ಇಮರ್ಜಿ ಆದುಪ್ಪಡು ಮಾಸ್ಟರ್ ಜ್ಞಾನ ಸೂರ್ಯ ಆದ ಶುಭ ಭಾವನೆ ಬೊಕ್ಕ ಶ್ರೇಷ್ಠ ಕಾಮನದ ಆಧಾರದ ಶಾಂತಿ ಬೊಕ್ಕ ಶಕ್ತಿದ ಕಿರಣನ್ನು ಕೊರಂದು ಪೋಲೆ ಅಪಗ ಪನೋಡಾಪನು ವಿಶ್ವ ಕಲ್ಯಾಣಕಾರಿ ಅಂಡ ಇಂದೆ ಕಾದು ಸರ್ವ ಬಂಧನೊಡ್ದು ಮುಕ್ತ ಸ್ವತಂತ್ರ ಅಲೆ ಸ್ಲೋಗನ್ ಎನ್ನತನ ಬೊಕ್ಕ ಎನ್ನ ಪನ್ಪುಣನೆ ದೇಹ ಅಭಿಮಾನದ ಬಾಕಿಲಾದುಂಡು ಇತ್ತೆ ಈ ಬಾಕಿಲ್ನ ಬಂದು ಮಲ್ತು ಬಿಡ್ಲೆ ಅವ್ಯಕ್ತ ಸೂಚನೆ ಸತ್ಯ ಬೊಕ್ಕ ಸಭ್ಯತೆ ರೂಪಿ ಕಲ್ಚರ್ ತಮ್ಮ ಸ್ವಂತ ಅದು ಮಲ್ತೊಳ್ಳೆ ಸತ್ಯತೆದ ಪರಿಶೀಲನೆ ಸಂಕಲ್ಪ ಪಾತೆರ ಕರ್ಮ ಸಂಬಂಧ ಸಂಪರ್ಕದ ದಿವ್ಯತೆದ ಅನುಭೂತಿ ಆಪುನಾದುಂಡು ಕೆಲವರು ಪನ್ಪೇರು ಎಂಕುಲಂತೂ ಸದಾ ಸತ್ಯ ಪನ್ಪ ಅನ್ನ ಕರ್ಮಡು ಒಂಜಿ ವೇಳೆ ದಿವ್ಯತೆ ಇಜ್ಜಂದ ಎತ್ತಂಡ ಬೇತಕ್ಲಿಗೆ ನಿಖಲ ಸತ್ಯ ಸತ್ಯ ಆದ ಪೂಜಿ ಆನಿರ್ದವರ ಸತ್ಯತೆದ ಶಕ್ತಿರದ ದಿವ್ಯತೆಯನ್ನು ಧಾರಣೆ ಮಲ್ಕೊಲೆ ಎಂಚಿನನೆ ಸಹನೆ ಮಲ್ಕೊಡಾದ ಬರಡು ಗಾಬರಿಯ ವರ್ಚಿ ಸತ್ಯ ಸಮಯ ಪ್ರಮಾಣ ಸ್ವತವಾದ ಸಿದ್ಧ ಆದಪ್ಪು ಓಂ ಶ